ಹಾಯ್ ಮತ್ತೆ ರೆಗ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಚೈನಾ ಚಾನಲ್ ನಿಗಳು ಫಸ್ಟ್ ಟೈಮ್ ತೂಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ ಪ್ಲಾನ್ ಒಂಜಿ ಲೈಕ್ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಇದು ದೂರ ಬಿದ್ದಣ್ಣಿ ನಾವೈತೆ ಬೈಕ್ ಇಟ್ಟಿದ್ದಣ್ಣಿ ಏರ್ನ ಸೋನಿ ಅಕ್ಕನ ಸೊ ಯಾಂದ ಇಶಾನರ ತೋಡ ರೆಡಿ ಆತ ರಿಕ್ಷಾಕ್ ಹಾಕೊಂದಿಲ್ಲ ರಿಕ್ಷಾ ಬರ್ಕೊಂಡನ ಎನ್ನ ಮಗೆ ಉಳ್ಳೈತಿ ಪುಂತೂರ ಪೋಪಿನಂಗ್ಲಕ ಬಾರಿ ನಾಚಿಕೆಡು ಬಿರಿ ತೋಜದು ಅಂತಂದೆ ನಾನು ವಿಡಿಯೋ ಮಲ್ಪನಾಗ ಇಂಕ್ಲು ಬಾಯ್ಕೆ ಪಿದಾಡಿ ಐತೆ ಸಂಡೇದ ದಿನ ನಮ್ಮಡ ವೆಹಿಕಲ್ ಇಜ್ಜಿಂದ ಒಡೆಗ್ಲ ಪೋಪಿನ ಬಂಡ ಬಾರಿ ಮಲ್ಲ ಪ್ರಾಬ್ಲಮ್ ಬಸ್ ಇಪ್ಪುನೇಜಿ ಕರೆಕ್ಟ್ ಚೆಂಕುಲು ರಿಕ್ಷೋಡ್ ಪೋಯ ಬೊಕ ಐಡು ಬೊಕ್ಕ ಬಸ್ ಪೋಯ ಮುಲ್ಕಿಗೆ ರೀಚ್ ಆಯ ಇಂಕಲೆ ಪೋರಿತೀನಿ ಕೆಂಚನ್ ಕೆರೆಗೆ ಫಸ್ಟ್ ಕೆಂಚನ್ ಕೆರೆ ಅನಿತಕ್ಕನ ಇಲ್ಲಗೆ ರೀಚ್ ಆಯ ಜೋಕುಲ್ಪುರ ಮುಲು ಬೈಕಿಗೆ ಪೋರ ರೆಡಿ ಆತಿರು ಒಂತೆ ಜನ ಎದುರು ಪೋದ್ಲ ಆತಂಡು ಚೆಂಕುಲ್ಲ ಪಿದಡಿಯ ಪೋರಿಗೆ ಬಂದ ಶಿಮಂತೂಡು ಬೈಕ್ ಎತ್ತೀನಿ ಬೈಕೆ ಪೋಪನ್ನ ತಾದಿಡೆ ಶಿಮಂತೂರು ದೇವಸ್ಥಾನ ತಿಕ್ಕೊಂಡಾಗ್ಲಿಗೆ ಮಸ್ತ್ ಕೈತಲ್ಲಿ ಮೊಗ್ಗುಲ್ಲ ಫಸ್ಟ್ ಪೋತಿನಗುಲ್ಲ ದೇವಸ್ಥಾನಕ್ಕೆ ಪೂಸಿರೆ ಕೊರ್ದು ದೇವಸ್ಥಾನಕ್ಕೆ ಬಂದು ಬರ್ತೀರ ಚೆಂಕುಲ್ಲಾಗಲು ಒಟ್ಟು ಮೀಟಾದ ದೇವಸ್ಥಾನಕ್ಕೂ ಪೋಯ ಶಿಮಂತೂರು ದೇವಸ್ಥಾನಕ್ಕೂ ಇಲ್ಲ ಅನಿತಕ್ಕ ಬಾರಿ ರೈಸ್ ಒಂದುಲ್ಲೇರು ಇನ್ನು ದುಂಬದ ವೀಡಿಯೋಡು ಬೊಂಬಡಿಪ್ಪನಂತ ವೀಡಿಯೋಡಾರು ಮಸ್ತ್ ವೀಡಿಯೋಡು ಉಲ್ಲೇರು ಒರಿಯೊರಿಯನೇ ಪರಿಚಯ ಮಲ್ಪೊಲಿ ಮೇರು ಉಮಾಕ್ಕ ಬಕ್ಕ ನೆಕ್ಸ್ಟ್ ಒಂದು ಎನ್ನ ಮಗೆ ಗೊತ್ತುಂಡತೆ ನಿಕ್ಲೆಗೆ ಒಂದು ರೇಖಾ ಪಣ ಇಂಕುಲು ಮಸ್ತ್ ಕ್ಲೋಸ್ ಆದುಲ್ಲ ಯಾನಿತೆ ಊರು ಶಿಫ್ಟ್ ಆತೇಡಲ್ಲ ಇಂಕುಲು ಕಾಂಟ್ಯಾಕ್ಟೆಡ್ ಉಲ್ಲ ಕೆಲ ರಿಲೇಷನ್ಲಂದು ಬೊಕ್ಕ ಫ್ರೆಂಡ್ಶಿಪ್ಲ ಉಂಡು ಅಂಚಾದೆ ಊಲ ಫಂಕ್ಷನ್ಗೆ ಅನ್ಲ ಮಿಸ್ ಆಪುಜಿ ದೇವಸ್ಥಾನಕ್ಕೆ ಪೋದು ಪಿರಾಯಿ ಬನ್ನ ಮೇರು ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಲೆಕ್ಕ ಫೋನ್ ಡೇ ಪಾತಿರೋದು ಮಲ್ಲ ಜನದ ಲೆಕ್ಕ ಬೊಂಬೈದ ಪೂರ ಅರ್ನ ನಡಪ್ಲಕ್ಕ ನೆಕ್ಸ್ಟ್ ಬೈಕೆ ದಡಿಗೆ ಬತ್ತ ಬೈಕೆ ಸೋನಿನ ಅನಿತಕ್ಕನ ಅಕ್ಕನ ಮಗಲು ಸೋನಿ ಪಂದು ಎಂಕುಲು ಮೋಕೇಡ್ಲಿಪ್ಪುನು ಇಲ್ಲಡಗುಲು ಮಾತಿರ್ಲ ಮೋಕೇಡ್ಲಿಪ್ಪುನ ಪುದರ್ ಸೋನಿ ಪಂದು ಅಲ್ಲ ಪುದರ್ ದೀಕ್ಷಾ ನಮ್ಮ ತುಳುನಾಡುಂಚಿ ಬಾಯ್ಕೆ ದಕ್ರಮ ಬಾರಿ ಪೊರ್ಲು ಡಾಪುಂಡು ಪೊಣ್ಣಾಯಿನಲೆಗ್ ಅವೊಂಜಿ ಖುಷಿದ ಟೈಮ್ ಮಾತಲ ಖುಷಿ ಇಪ್ಪುಂಡು ಆಂಡ ಒಂಜಿ ಅಪ್ಪಿನ ಟೈಮ್ ಅವು ಮಸ್ತ್ ಖುಷಿದ ಟೈಮ್ ಅತ್ತೆ ಅಂಚ ಒಂಜಿ ಬಾಯ್ಕೆ ಪಂಡ ಮಾತಿರಿಕ್ಲ ಖುಷಿ ಇತ್ತಿನಾನೆ ಟೈಮಿಂಗ್ ಒಂದು ತುಳುನಾಡು ನಮ್ಮ ಬಾಯ್ಕೆ ಬಾರಿ ಒಂಜಿ ಪೊರ್ಲು ಉಡ್ಕ್ರ ಮೋಡ್ ಬಲಸುವೆರು ಎಲ್ಲ ಮಾಮಿ ಬಾಯಿಗೆ ಬಲಸೊಂದುಲ್ಲೇರು ಫಸ್ಟ್ ತೆತ್ತಿ ತೊಪ್ಪು ಕೈಪು ಅರಿತ ಪೊಡಿ ಬಜಿಲ್ ಅವು ಪೂರ ನಮ್ಮನ ದುಂಬುಡು ತಿಂಚಿ ಕ್ರಮಬದ್ಧವಾದ ನಡು ತುಂಬತ್ತಿನ ಫಸ್ಟ್ ಅವು ಪೂರ ಇಪ್ಪುಂಡತೆ ಪಕ್ಕ ಒಂಜಂಜೆ ನಮ್ಮ ಬಾಯ್ಕೆದ ಅಡ್ಡೇನ ಮಲ್ತಿಪ್ಪೇರು ಅವೇನು ಬಲಸುವೇರು ವಿಡಿಯೋನ ಕಂಟಿನ್ಯೂ ತೂಲೆ ಪಕ್ಕ ಅಲ್ಲಿ ಗೆಡ್ಡೆ ಆಶೀರ್ವಾದ ಕೊರ್ಲಿ ಮಾತಿರ್ಲ ಬೊಕ ಕೆಲ ಜೋಕುಲ್ಲೇನೆ ಗೊತ್ತು ನಾವು ಒಟ್ಟಿಗಿಪ್ಪನಾಗ ಕಾಂಟ್ಯಾಕ್ಟ್ ಇಪ್ಪೇರು ಬೊಕ ಮದ್ಮೆ ಅದು ಪಿದೀಪುನ ಆಗಲ್ಲ ನನಗೆ ಫ್ಯಾಮಿಲಿಯಿಂದ ನನಗೊಂತೆ ದೂರ ದೂರ ಆಪೇರು ಆ್ಯಂಡ್ ಆಲ್ ಎಂಕೆ ಎಪ್ಪಲ ಕಾಂಟ್ಯಾಕ್ಟೆಡ್ ಉಲ್ಲಲು ಫೋನ್ ಮಲ್ತೊಂದು ಮೆಸೇಜ್ ಮಲ್ತೊಂದುಲ್ಲು ಎದಗಲ ಆಂಟಿ ಎಂಚೊಲ್ಲರಂದು ಯಾನ್ಲ ಅಲ್ನ ಕಾಂಟ್ಯಾಕ್ಟೆಡ್ ಉಲ್ಲೆ ಅಂಚದೆ ಎಡ್ಡೆ ಎಂಕಲ್ನ ಬಾಂಡಿಂಗ್ ಲಾಯ್ಕ್ ಉಂಡು ಚೆನ್ನ ಇಪ್ಪಡಿ ಎದುರುಗ್ಲ ಬೊಕ ಏನಲ್ನ ಅವು ಮಾತ್ರ ವಿಡಿಯೋ ಶೇರ್ ಮಲ್ತಿತ್ತಿ ಜನ ಎಂಗೇಜ್ಮೆಂಟ್ ಆಡು ಮೆಹಂದಿ ಮದ್ಮೆದ ವಿಡಿಯೋ ಶೇರ್ ಮಲ್ತಿಜಿ ಏನು ಪೂರ ಫಂಕ್ಷನ್ಗೆ ಲೈತ ಮುಟ್ಟದಲ್ನ ಅಟೆಂಡ್ ಆತೆ ಅವಳ ಅಲ್ಲಿ ಕೊಂಚ ಖುಷಿಯೇ ಏನು ಬಾಯ್ಕೆ ಬಲಸುನ ಒಂತೆಂತ ವಿಡಿಯೋನು ಶೇರ್ ಮಲ್ಪೋಯವೆ ಕಂಟಿನ್ಯೂ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ಉಂಡು ಆಂಡ ನಡು ಫುಲ್ ಕಂಟಿನ್ಯೂಸ್ ಇಜ್ಜಿ ಒಂಚೂರು ಚೂರು ಕಟ್ಟು ಮಲ್ತದೆ ಏನು ಪಾಡೊಂದಿಲ್ಲ ಬಟ್ ಮಸ್ತ್ ಉದ್ದ ಆಪುಣತೆ ವಿಡಿಯೋ ಐಕೋಸ್ಕರ ಲಾಸ್ಟ್ ತುಲೆ
ಬಾಯಿಗೆ ದಡ್ಡೆ ಇತ್ತು ಬಲಸದಿರು ಏನ ಪೂರ ಬಂದು ಯಾಗೋ ಆನಂದ ನಿನಗಾಯಿತು ಅರಸಿನ ಕುಂಕುಮ ಸೌಭಾಗ್ಯ ತಂದ ತಾಯಾಗೋ ಆನಂದ ನಿನಗಾಯಿತು ನಿನಗಾದ ಉಲ್ಲಾಸ ನಮಗಾಯಿತು ನಿನಗಾದ ನಮಗಾಯಿತು ನಿನ್ನಿಂದ ಮನೆಯೆಲ್ಲ ಬೆಳಕಾಯಿತು ನಿನ್ನಿಂದ ಮನೆಯೆಲ್ಲ ಬೆಳಕಾಯಿತು ಬಾಯ್ ಕೇತು ಬಲ್ಲಸಿದಿರ ಪಂದ್ ತೂಲೆ ಒಂದು ವಿಡಿಯೋ ಇಷ್ಟ ಒಂದು ಲೈಕ್ ಮಲ್ಪರೆ ಮತ್ತೆ ಪುಡ್ಚಿ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುರ್ಲಾರ ನಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲಿ ಐನತ್ ವಿಡಿಯೋನ ಶೇರ್ಲ ಮಲ್ಪಲಿ ಬಂದು ಇನ್ನಿತ ವಿಡಿಯೋ ನಿಡಿಗೆ ಎಂಡ್ ಮಲ್ತಂದುಲ್ಲೆ ಓಕೆ ಬಾಯ್.